ಎಸ್ ನಮ್ಮ ಫಸ್ಟ್ ಟೈಮ್ ಬ್ಲಾಗ್ ಸೇರ್ ಮತ್ತು ತಗೊಂಡಲ್ಲ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಸೊ ಇಂಚಿತ್ ನಾವು ಎಡೆಡ್ ವೀಡಿಯೋಸ್ ನಿಕ್ಲಿಗೋಸ್ಕರ ಪಾಡೊಂದಿಪ್ಪ ಇಂಚಿನ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ಲ ಮಾಡ್ಲಿ ಸೊ ಬಲೆ ನಲ್ಲ ತಿರ್ಗ ಕಾಯ್ಕಿಂಗ್ ಬೋಟ್ ದವತ್ತನ್ ಕೈ ಬೇನದಾರಲ್ಲೇ ಎಂಚ ಬಿಡ್ತಾರ ಗೊತ್ತ ನೀರು ಕೈ ಬಾರ್ದು ಹಿಂಗೆ ಎಟ್ಟಿ ಬರ್ತನ ಹಾಯ್ ವೆಲ್ಕಮ್ ಬ್ಯಾಕ್ ನಾವು ಐನಿ ಕಡ್ಲಗೆರೆ ಬೋಟಿಂಗ್ ನಂಚು ಹೋಯ್ದ ಐನಿ ಓಪನ್ ಮನಿತಲ್ಲಿ ಮನಿಕೆಲು ಸಾಕ್ತಿತ್ತು ಬಲೆ ನಮ್ಮ ಬೋಟಿಂಗ್ ನಂಚು ಹೋಯ್ ಜಾಕೆಟ್ ಕೋರೊಂದು ಸ್ವಲ್ಪ ಓ ಒಮ್ಮೆ ನಿಖಿಲ್ಗೋ ಅವೇವಾ ಗಟ್ಟಿ ಹೆಂಚಿನ ಮಾರಿ ಅಗರ ತಾಂಟಾರ ಒಮ್ಮ ಅಷ್ಟಿತ್ತ ನಮಕ್ ಫಸ್ಟ್ ರೈಡಿಂಗ್ ಮಲ್ಲ ಬೋಟ್ ಕೊಡ್ತೇವೆ 6 ಸೀಟ್ ಇಂಜಿನ್ ಬೋಟು ಸ್ವಲ್ಪ ತೂವಲಿ ಬೋಟು ಈ ವರ್ಷದ ಹೊಸ ಬೋಟು ಇಂಜಿನ್ ಬೋಟು ಮುಕ್ಕ ಪೊಯ್ಸತ್ತಿತ್ತು ಮುಕ್ಕ ಕಾಯಕಿಂಗ್ ಬೋಟು ಮಸ್ತ್ ಬೈದಂಗೆ ಸತಿ ಅಲ್ಪ ಫುಲ್ ದಿತ್ತೇರು ನೆಕ್ಸ್ಟ್ ಆಯ್ತು ಬೈ ಮತ್ತೆ ನೆಟ್ ರೈಡ್ ಮಲ್ತು ಬರ್ಕ ಬಲೆ ಪೈ ಬೈ ಆಯ್ ಪೋಯ್ ಸರಿ ಗುಲ್ದ ಅಭ್ಯಾಸ ಆಯ್ತು asik nampai tadi ya engine jalan saat itu lota boda saat itu lota boda kabar ya kayaking boat undo निखिल वीडियो ya tidak tertiga निखिल मोबाइल ditur ಮಲ್ಪದ ವ್ಯೂ ಪೂರ ತುಲೆ ನೆಟ್ಟೆ ಬರ್ ಸಾಲಿಡ್ಲದ ಎಲ್ಲೋ ಮರ adek kecil sirkuit ya dia dari nawana wanji ride anu nawan turun maka kayaking boat bareng itu foto shoot awal dikira mobil nawana wanji ride on with where
ನಿಖಿಲ್ ಬಾಬಾ ಇಲ್ಲಿ ಬತ್ತಲ್ಲ ಕುಡಂಜಿ ರೌಂಡ್ ಅಪ್ ಇದಾಡಿ ಕಾಯ್ಕಿಂಗ್ ಬೋಟ್ ದವತ್ತಂ ಕೈ ಬೇನದಾರಲ್ಲೇ ಎಂಚ ಬಿಡ್ತಾರ ಗೊತ್ತ ನೀರು ಕೈ ಬಾರ್ದು ಹಿಂಗೆ ಎಟ್ಟಿ ಬತ್ತ ಸಾಕ್ಷಿತ ತೂನಾಗನೆ ಪೋಡಿಗೆ ನಮ್ಮೆ ಬೋಟ್ ಕೈ ಕರ್ಕೊಂಬಾರ್ದು ಬೋಟ್ ಕಂಡ್ರೆ ಪೋಯರಲ್ಪ ಕಾಯ್ಕಿಂಗ್ ಓ ಚಾಯ್ ಮೇರು ಕೂಡ ಐಕ್ ಮಾಡಿ ಕ್ಲಾಸ್ ಐಕ್ ಮಾಡಿ ಒಂಜಿ ಬೋಟ್ ಹುಡುಕುಲ್ಲಾರ ಇದಾಡಿಯರು ಸಾಕ್ಷಿತ್ಲ ನಿಕ್ಕಿಲ್ಲ ಬಾಲೆ ಈ ಸಾಕ್ಷಿತ ತಾಲ ಆಪುಜಿ ಮಾರೆ ಪೋಡಿ ಒರೆಸು ಒರೆಸು ತಿರ್ಗಾ ದೊಡ್ಡ ಉಂಟು ಮೇ ಇತ್ತೆ ಒಡೆ ಒರೆಸುವ ಪೋಲೆ ನಾನು ಅಲ್ಲಿ ತಾಂಟ ವರ್ಚಿ ಅಗ್ಲೇ ತಾಂಟ ವರ್ಚಿ ನಮ್ಮ ನೆಟ್ಟು ಬಾರಿತ್ತೆ 2 ಜನ ಕಾಯ್ಕಿಂಗ್ ರೈಡ್ ಮಲ್ಸೊಂದಲ್ಲ ಮತ್ತೆ ಇದಾಡಿ ನಾನು 2 ಜನ ಎದುರಲ್ಲಿ ತುಲಿ ಪಜಿರು ಹೋಗ್ತೀರಿ ಪಜಿರು ಹೋಗ್ತೀರಿ 2 ಜನಪ್ಪ ಏನನ್ನ ಗಾಳ ಮಾಡ್ರೆ ಹೋಗ್ತೀನ ಸ್ವಲ್ಪ 2 ಜನ ಬರೋದಿಲ್ಲ ಏರ್ ಕೂಡ ಬೀರ ಕೈದಾರ್ಪು ಜೈ ಪೈ ನೆಕ್ಸ್ಟ್ ನಿಕ್ಲೆಗ್ ಬೋಟ್ ಏತ್ ರೇಟ್ ಬಂದು 2 ಪಾತೆರ್ಪಾಗ ತೆಂಗಲ್ ತಿರ್ಗೋನಲ್ಲ ಇಕ್ಲೆಗ್ ಟೈಮಿಂಗ್ಸ್ ಉಂಡು ಕಾಯ್ಕಿಂಗ್ ಬುಕ್ ಪೆಡ್ಲ್ ಬೋಟು ರೈಡ್ ಮಲ್ಪನಲ್ಲ ಐತಿ ಅಂದು ಟೈಮಿಂಗ್ಸ್ ಉಂಡು ಒಬ್ಬರ ಏತಂದು ನಮ್ಮ 2 ಕೇನ್ಗ ಬುಕ್ಕ ಸೊ ಬಲೆ ನಮ್ಮ ಜಳಿ ಮಲ್ಕ ದಮ್ಮುಂಡು ಮಸ್ತ್ ಇಂದು ಮರಣಿ ಸ್ವಾತಂತ್ರ್ಯದಾನಿ ಓಪನ್ ಬಂದಿತ್ತೇರು ವಾನಿ ಬರ್ಸಿರ್ತಾರೆ ಅಂಚ ಇನಿ ಓಪನಿಂಗ್ ಮಲ್ತೇರು ಅಂಚ ನಮ್ಮಲ್ಲ ಬರ್ತೀನಿ ಬೋಟಿಂಗ್ ಜಾಲಿ ಮಲ್ಪನಾಗ್ಲಿಕ್ಕೆ ಬರಲಿ ಉಂಟ ಅಡ್ಡೆ ಆಪು ಮಸ್ತ್ ಅವ ಕಡ್ಲಕೆರೆ ಪಾರ್ಕ್ ಕೈಟ್ ಎಂಜಿನ್ ಜನ ಹೋಯ್ರು ಎಸ್ ನಮ್ಮ ಫಸ್ಟ್ ಟೈಮ್ ಬ್ಲಾಗ್ ಸೇರ್ ಮತ್ತು ತಗೊಂಡಲ್ಲ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಸೊ ಇಂಚಿತ್ ನಾವು ಎಡೆಡ್ ವೀಡಿಯೋಸ್ ನಿಕ್ಲಿಗೋಸ್ಕರ ಮಾಡೋದಪ್ಪ ಅಂಚನೆ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ಲ ಮಾಡ್ಲಿ ಸೊ ಬಲೆ ಸಾಕ್ಷತಿ ಬಾರಿ ಖುಷಿ ಒಚ್ಚಿಡ ಬೆಟ್ಟದಿಲ್ಲ ಪೆಡ್ಲು ಬರೋದು ದೊಂಕು ಚಟ್ಟ ಇರಿ ನಮ್ಮ ಬೋಟಿಂಗ್ನವ್ರು ಗೊತ್ತಿರ 2 ಪಾತೆರ್ಪಾಗ ಬಲೆ ಪೈ ನಮ್ಮ ಬೋಟಿಂಗ್ನವ್ರು 2 ನೆತ್ತ ಬಗ್ಗೆ ಅಂತ ಮಾಹಿತಿ ಕೇಂದ್ರ ನಮಸ್ಕಾರ ನಮ್ಮನ ಈ ವರ್ಷದ ಬೋಟಿಂಗ್ ನಮ್ಮನ ರೀಓಪನ್ ಮಲ್ದ ನನ್ನೊಂಜಿ ಉದ್ಘಾಟನಾ ಸಮಾರಂಭ ಉಂಡು ನೆಕ್ಸ್ಟ್ ವೀಕ್ ಒಂಜಿ
ರಿಯೋಪನ್ ಮಲ್ತಿನೆಟ್ಟು ಇತ್ತೆ ನಮಕ್ ಇಂಜಿನ್ ಬೋಟು ಈ ವರ್ಷ ಒಂಜಿ ಪೊಸತ್ ಬೈತಿಂಡು ಸೀಟ್ದ ಇಂಜಿನ್ ಬೋಟ್ ಬೈತಿಂಡು ನಮನ ಜೋಕ್ಲೆಗ್ ಪೋಪುನಂಚಿನ ಇಂಜಿನ್ ಬೋಟ್ ಉಂಡು ಸ್ಪೀಡ್ ಬೋಟ್ ಉಂಡು ಬೊಕ್ಕ ಪೆಡಲ್ ಬೋಟು ಕಾಯಾಕಿಂಗ್ ಬೋಟು ಅಂಚಿನ ಈತ ಟೈಪ್ ದ ಬೋಟ್ಲುಲ್ಲ ಐಟ್ ನಮಕಿತ್ತೆ ಈ ವರ್ಷಗ್ ಇತ್ತೆ ನೀರು ಆಲ್ಮೋಸ್ಟ್ ಇತ್ತೆ ಫುಲ್ ಆತಂಡು ನಿಗಲಿತ್ತೆ ದೂದಿಪ್ಪುವಾರು ವಿಡಿಯೋಡು ಮುಗ್ಲು ಪೋತಿನೆ ಅಂಚ ಈ ವರ್ಷ ಬಲ್ಲೆ ಮಾತೆರ್ಲ ಬತ್ತದೊಂಜಿ ಸಪೋರ್ಟ್ ಮಲ್ಪಲೆ ಸೊ ಈ ವಿಡಿಯೋ ತೀನಕ್ಲೆ ಮಾತೆರ್ಲ ಮುಲ್ಪ ಬರಲಿ ಸೊ ಮಸ್ತ್ ಜಾಲಿ ಆಪುಂಡು ಕಾಯಾಕಿಂಗ್ ಬೋಟು ಪೂರ ಅಡ್ಡೆ ರೈಡ್ ಮಲ್ಪಲಿ ಸೊ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆ ಬಲೆ ಪರಿಣಾಮ kayak Jawa tuh dia. Mela. Nur video ka mela lagi Satya. Untia ini untia. Untu ba? Iya. ಆ ಬ್ಯಾವ ಜಾಲಕ ನೂಕು ಏತಿ ಯಾರ್ ಕುಂದೆ ನಗ ಉಂಟು ಸಾರಿ ಬಿಡು ಉಂಟು ಇದು ಆತ ಉಂಟು ಆತದಿ ಆತದಿ ಬ್ಯಾವ ವರ್ತೆ ಓಯ್ ಓಯ್ ಲಕ್ ಲಕ್ ಬಿಡು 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 ಯಾವ ಯಾಂಕಿದೆ ನಾಕು ಅಬ್ಬಾ ಅವನ ತಿರ್ಗಿದ ಪುರಾಣ ಅವನ ಬಿದ್ದಾರು ಸೊ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ನನ್ನ ಸೊ ನೆಕ್ಸ್ಟ್ ವ್ಲಾಗ್ ಇಕ್ಲೆ ತಿಕ್ವೆ ಸೊ ಟೇಕ್